ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟೀಸ್ ಥಿಂಕ್ ಪೀಸ್ ಬಗ್ಗೆ ಎಂಚಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರಂದು ಎನ್ನುವೆ ಯಾನು ಕೆಲವು ದಿನ ಅಂಡ್ ವ್ಲಾಗ್ ಪಾಡಂದೆ ಒಂಚೂರು ಬ್ರೇಕ್ಗೆ ತಂದಿತ್ತೆ ನಾನು ಎಂಕೋಸ್ಕರ ಟೈಮ್ ಬೋರ್ಡ್ ಇತ್ತಂಡು ಒಂಚೂರು ಫ್ರೀ ಆದ ದಾಲ ಟೆನ್ಷನ್ ಪೂರ ಮಲ್ಪಂದೆ ಎನ್ನಾತಿಗೆ ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ತೆ ಅಂಚಾದ ಯಾನು ಒಂತೆ ಟೈಮ್ ಊಟ ಇಲ್ಲದ ಬೇಲೆಡೆ ಒಂಚೂರು ಬ್ಯುಸಿ ಆದಿತ್ತೆ ಏನೆಲ್ಲ ಕುಕ್ಕಿಂಗ್ ಇತ್ತಂಡ ಹೊಸ ಹೊಸ ರೆಸಿಪಿ ಪೂರ ಟ್ರೈ ಮಲ್ತೆ ಸಾರಿ ನಿಗ್ಲೆಗೆ ಯಾನು ತಜಪಾರೆ ಆಯ್ಜಿ ನಿಗುಲ್ ಮಿಸ್ ಮಲ್ತಾರೆ ಯಾನು ಕೂಡ ರಿಪೀಟ್ ಮಲ್ಪೆ ರೆಸಿಪೀಸನ್ನು ಕೆಲವು ಯಾನು ಹೊಸತ್ ಟ್ರೈ ಮಲ್ತಿತ್ತೆ ಸಕ್ಸಸ್ ಆದಿತ್ತಂಡು ಅವು ಒಂಜಿ ಎಡ್ಡೆನೇತೆ ನಮ್ಮ ಫಸ್ಟ್ ಟೈಮ್ ಮಲ್ಪರೆ ಪೋಯಡೆ ಏನಾಡಲ್ ಗಡಿ ಬಿಡಿ ಆಪಣದ ನಾನು ಪೋಡಿಗೆ ಆಪಣು ಅಂಚ ತೆಂಗೊಂಚೂರು ಧೈರ್ಯ ಬತ್ತಂಡು ನಿಗುಲೊಟ್ಟು ಶೇರ್ ಮಲ್ಪರೆ ರೆಸಿಪೀಸನ್ನು ಬೊಕ್ಕೆ ನಾ ವಾಯ್ಸ್ ಒಂಚೂರು ಬದಲಾತಂಡು ದಯವಣ್ಣ ಇಂಕೊಂಚೂರು ಶೀತ ಆತಂಡು ಎಲ್ಲ ಜ್ವರ ಬರ್ಪಿನ ಸಾಧ್ಯತೆ ಎಲ್ಲ ಉಂಡು ಒಂಚೂರು ಮೈ ಕೈ ಪೂರ ಬೇನೆ ಸ್ಟಾರ್ಟ್ ಆತಂಡು ಒಂಜಿನೇ ಕಾದ್ನತೆ ವಾತಾವರಣ ಎಲ್ಲ ಚೇಂಜ್ ಆವನುಂಡು ಬೊಕ್ಕೆ ಯಾನು ಚಪ್ಪೆ ಕೊಜಪು ಮೊರಣಿ ಪರಿಯ ಸಕ್ಕರೆ ಅವರು ಪಾಡ್ದು ಲಂಚ್ ಆದಿಪ್ಪು ಉಂದುಂಡತೆ ಬಯ್ಯದ ವ್ಲಾಗ್ ಆದೊಂಡು ಯಾನಿನಿ ರಾತ್ರಿಗೆ ಒಣಸಗು ದಾದಂಡಲ್ಲಿ ಸ್ಪೆಷಲ್ ಆದ ಚಾಟ್ ಐಟಮ್ ಮಲ್ಪುಗ ಬಂದು ಎನ್ಯೆ ನಿಗ್ಲೇ ಪೂರ ಚಾಟ್ ಹೂ ಪೂರ ಇಷ್ಟ ಆಪುಂಡು ಬಂದು ಹೆಂಗೆ ಕಾಮೆಂಟ್ ಬಲ್ತ ಪನ್ಲೆ ಎಂಕ್ ಪಾನಿಪುರಿ ಲೈಕ್ ಆಪುಂಡು ಬೊಕ್ಕ ದಹಿ ಪುರಿ ಉಂಡತೆ ಅವಲ ಬಾರಿ ಶೋಕ್ ಆಪುಂಡು ಸೇವ್ ಪುರಿ ಇಲ್ಲ ಅಂಚ ಪೂರಲ್ಲ ಇಷ್ಟನೇ ಆಪುಂಡು ಆಯ್ತು ಒಂಜಿ ಟೇಸ್ಟ್ ಬೇತೈತೆ ಆ್ಯಂಡ್ ಅಂಗಡಿನ ಮಲ್ತಿನಲ್ಕ ನಮಕ್ ಪರ್ಫೆಕ್ಟ್ ಆದ ಪೂರ ಪಾಡ್ದು ಮಲ್ಪರೆ ಆಪುಜಿದೆ ಅಪ್ಪಣಗಳು ಮಸ್ತ್ ಪೂರ ಇಟ್ಟು ಮಸಾಲಾನ ಯೂಸ್ ಮಲ್ಪೇರು ಏನಾಡಿ ಎತ್ತುಂಡು ಆತೆ ಏನು ಯೂಸ್ ಮಲ್ತದೆ ಇನ್ನೊಂಜಿ ಟೇಸ್ಟ್ ಏನಂಚಿತ್ತಿನ ರೆಸಿಪಿ ಮಲ್ದೆ ನಿಗುಲೊಂದು ಫಾಲೋ ಮಲ್ತೊಂದು ಪೋಲೆ ಸುಲಭ ಉಂಡು ನಮ್ಮಡಿ ಇಲ್ಲಡಿ ತಿನ್ನೋ ವಸ್ತಡೆ ತಯಾರಿ ಆಪುಂಡು ಮೂಲಿ ನಾನು ಒಂಜಿ ಕಪ್ಪು ದಾತು ಹೆಸರು ಬೇಳೆ ಬೊಕ್ಕ ಒಂಜಿ ಕಪ್ಪು ದಾತು ಉದ್ದಿನ ಬೇಳೆ ನಾನು ಮಧ್ಯಾಹ್ನಗೆ ನೀರು ನನೆತದ್ದಿದ್ದಿತ್ತೆ ಒಂಜಿ ಗಂಟೆದ ಪೊರ್ತುಗು ಇತ್ತೆ 7 ಗಂಟೆ ಆತಂಡು ಅವು ಸಾಮಾನು ನನೆತಂಡು ಬೊಕ್ಕ ಅವೇನು ಕಡೆ ಉಡು ನಮ್ಮ ಐಟ್ ಗರಿ ಗರಿ ಆದಿ ಪೋಡು ಅವೇನು ಸ್ಮೂತ್ ಕಡೆಯರೆ ಬಲ್ಲಿ ಅವು ಆಯ್ನೆಡ್ ಬೊಕ್ಕ ಕಡೆ ನೆಡ್ ಬೊಕ್ಕ ಯಾನೈಕ್ ತುರಿದಿ ತಿನ್ನಂಚಿತ್ತಿನ ಶುಂಠಿ ಬೊಕ್ಕ ಸಣ್ಣ ಮುರಿದಿನ ಮುಂಚಿ ನಮಗೆ ಏತ್ ಖಾರ ಬೋಡು ಆಯ್ತು ಅದಕ್ಕೆ ತೂಲೆ ಬೊಕ್ಕ ಒಂಚೂರು ಉಪ್ಪು ಪಾಡ್ದವೇನು ಸಮ ಮಿಕ್ಸ್ ಮಲ್ತವ ನೋಡಿ ಸ್ಪೂನುಡು ಐಟುಂಡದೆ ಗಾಳಿ ಜಿಂಜೋಡು ಅದನ್ನೇಟ ಬೊಕ್ಕ ತುಲೆ ಮುಳ್ಳಿಗ್ಲೆ ಟೆಸ್ಟ್ ಮಲ್ಪ ತಜಪ ಒಂದೊಳ್ಳೆ ಈ ನಮ್ಮ ಒಂಜಿ ನೀರ್ಡು ಪಾಡ್ನಾಗ ಒಂಜಿ ಗುಳ್ಳೆನು ಅವು ಇಂಚ ತೇಲೋಡು ಮೇಲಡು ಅದಾಗ ಅವು ರೆಡಿ ಆತ ನಮ್ದು ಲೆಕ್ಕ ಬಂದವನು ನಮ್ಮ ಕಡೆ ದುಪ್ಪತಿ ಅದಾಗ ಅವು ಆಯ್ತ ಕಲರ್ ಮಂಜೋಲಿಪ್ಪುಂಡು ಬೊಕ್ಕ ಅವೇನು ಸಮ ಸ್ಪೂನ್ ಮಿಕ್ಸ್ ಮಾಡ್ತೀನಿ ಬೊಕ್ಕ ಒಂಚೂರು ಕ್ರೀಮ್ ಕಲರ್ ಹಾಪುಂಡು ಆಯ್ತ ಕಲರ್ ಚೇಂಜ್ ಆಪುಂಡು ಬೊಕ್ಕ ಒಂಚೂರು ಜಾಸ್ತಿ ಆಪುಂಡು ಫ್ಲಫಿ ಆಪುಂಡು ಅವು ಸೈಜ್ಡ್ ಈ ಬಂದವನು ನೆಕ್ಕದಲ್ಲ ರೆಸ್ಟಿಂಗ್ ಟೈಮ್ ಬಂದದಾಲ ಇಜ್ಜಿ ಡೈರೆಕ್ಟ್ಲಿ ಎಣ್ಣೆಡು ಬುಡ್ನಾಂಡು ಕಿನ್ನೆ ಉಂಡೆನ್ ಬುಡುಡು ಬೊಕ್ಕ ನಮ್ಮ ಕೈಟ್ ಬುಡ್ಪಿನಣ್ಣ ಕೈನು ನೀರುಡು ನಮ್ಮ ಮುರ್ಕಾದೆ ಬುಡೋಡು ಆಪುಂಡು ಇಜ್ಜಿಂಡ ಬಂದ ಪೂರ ಕೈಟ್ ಪತ್ತುಂಡತೆ ನಮ್ಮ ಮೆದುವಡ ಪೂರ ಎಂಚ ಎಣ್ಣೆಡು ಬುಡ್ಪ ಸೇಮ್ ಅಂಚೆನೆ ಒಂದುಲ ಚಾಟ್ ಪನ್ನೀರ್ ಬೊಕ್ಕ ನಮ್ಮ ಗ್ರೀನ್ ಚಟ್ನಿ ಮಿಸ್ ಮಲ್ತುಂಡು ಆಪುಂಡೆ ಇಜ್ಜತೆ ಅಂಚದ ಮೂಲ್ಯ ಅಂತಲೇ ಇಲ್ಲಡೆ ರೆಡಿ ಮಲ್ತೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಮುಂಚಿನ ಪಾಡ್ದು ಒಂಜಿ ಗ್ರೀನ್ ಚಟ್ನಿ ನಮಕ್ ಏತ್ ಖಾರ ಬೋಡು ಆತ್ ಮಲ್ಪೊಲಿ ಚಟ್ನಿ ಕಡೆಯದು ಬತ್ತೆನು ಆತ್ ಪೊಡ್ತಾನ ವಡಲ ರೆಡಿ ಆತಂಡು ಒಂದೆತ್ತ ಕಲರ್ ಒಂಚೂರು ಗೋಲ್ಡನ್ ಬ್ರೌನ್ ಆಯ್ನ ಮುಟ ನಂಚನೆ ಕಾಯಾಂದಿಪ್ಪೊಡು ಬೇಗ ಒಂದು ಮಾತ್ರ ಫ್ರೈ ಆಪುಂಡು ಒಂದೇನು ಎಣ್ಣೆಡು ಗೆತ್ತದುಂಡತೆ ಸೈಡ್ ಹಿಡ್ದಿಯೇ ಬೊಕ್ಕ ನೆಕ್ ಮೇಯ್ನ್ ಒಂದೊಂಜಿ ಸ್ಟೆಪ್ ಒಂಚೂರು ಪುಲ್ಪು ನೀರು ಗೆತ್ತ ನೋಡು ಉಗುರು ಬೆಚ್ಚನೆ ನೀರು ಪನ್ಪತೆ ಅಂಚಿತ್ತಿನ ನೀರು ಐಕ್ ಒಂಚೂರು ಉಪ್ಪು ಬೊಕ್ಕ ಹಿಂಗದ ಪೊಡಿ ಪಾಡೋಡು ಒಂದು ಸಮ ಕಲ್ಲ ತಿನ್ನೆಡು ಬೊಕ್ಕ ನಮ್ಮ ಫ್ರೈ ಮಲ್ದಿನ ಚಿತ್ತಿನ ವಡ ಉಂಡತೆ ಅವೇನು ಈ ನೀರು ಪಾಡ್ದು ಬೊದುಲರೆ ಅರ್ಧ ಗಂಟೆ ಮುಟ ದಿಯರೆಂಡು ಬಾಯಿ ಪೂರ ಮುಚ್ಚಿದ್ದು ಅದನ್ನೆಟ ನಮಕ್ ಚಾಟ್ ಬೋಡಾಪಿನಂಚಿತ್ತಿನ ಕೆಲವು ಮಸಾಲ ಉಂಡತೆ ರೆಡಿ ಮಲ್ಪುಗ ನೆಕ್ ಮೇಯ್ನ್ ಒಂಜಿ ಇಂಗ್ರೀಡಿಯೆಂಟ್ ಪನ್ನಗ ತೀಪೆದ ಕೊಜಾಪು ಮೂಲ್ಯ ಅಂತೂಲೆ ಗಟ್ಟಿ ಕೊಜಾಪುಗೆ ತಂದೆ ಐಕ್ ನಮಕ್ ಏತ್ ತೀಪೆ ಬೋಡ ಆತು ಸಕ್ಕರೆನ್ ಪಾಡ್ಗ ನೆಟೆ ಆಜು ಚಮ್ಮಚದ ಆತು ಸಕ್ಕರೆನ್ಗೆ ತಂದೆ ಉಂದುಂಡತೆ ನಮ್ಮ ಎನ್ನುವ ಜಾಸ್ತಿ ತೀಪೆ ಆಪಡದ ಅನ್ನ ನಾಂಡ ಅವು ಚಾಟದೊಟ್ಟು ತಿನ್ನಾಗ ದೈ ಒಡದೊಟ್ಟು ತಿನ್ಪತೆ ನಮ್ಮ ಐಟ್ ಖಾರದ ಚಟ್ನಿ ಬೊಕ್ಕ ಕೆಲವು ಚಾಟ್ ಮಸಾಲ ಅವು ಒಂದು ಪೂರ ಐ ತೊಟ್ಟುಗು ಗೊತ್ತೇ ಆಪುಜಿ ತೀಪೆ ಮಸ್ತ್ ಟೇಸ್ಟಿ ಆಪುಂಡು ಮುಲ್ಪ ಇತ್ತೆ ಅನ್ನ ಒಂತೆ ಜೀರಿಗೆನು ಸ್ಲೋ ಫ್ಲೇಮ್ಡೆ ರೋಸ್ಟ್ ಮಲ್ತೊಂದುಲ್ಲೆ ಗ್ಯಾಸ್ ಅಂತೂ ಒಂದಿಪ್ಪುಲೆದ ಆಪಣ ಒಂಚೂರ್ಲ ಒಂದು ಕರ್ಚಿಂಡೊಂಡತೆ ಅಡೇಗೆ ಟೇಸ್ಟ್ ಹಾಳಾಪುಂಡು ಕೈ ಪೆದಲ್ ಕಾಪುಂಡು ಅವಾದ ಬೊಕ್ಕ ಶೋಕ್ ಆಪುಜಿ ಬೊಕ್ಕ ಬೊಡಂಡ ಮಿಕ್ಸಿಡ್ ಪಾಡ್ದ ಅವೇನು ಸಣ್ಣ ಮಲ್ತುಂಡ ಸಣ್ಣ ಪನ್ನೊಂಡತೆ ಚೂರು ಪೊಡಿ ಪೊಡಿ ಪೋಡು ಪಂಡ ಗರಿ ಗರಿದಲ್ಕ ಯಾನ್ ಮುಲ್ ಕಲ್ಲಡೆ ಅವೇನು ಗುದ್ದೊಂದುಲ್ಲೆ ತುಲೆ ಪುಗೆ ಪೋಪಿನಿ ಇತ್ತೆಲ್ಲ ಮಸ್ತ್ ಬೆಚ್ಚೊಂಡು ಇಂಚ ನಮ್ಮ ರೋಸ್ಟ್ ಮಲ್ದಿನ ಜೀರಿಗೆಯನ್ನು ಪೊಡಿ ಮಲ್ತು ದಿಯಡೊಂಡತೆ ಒಯ್ಕ್ಲ ಪಾಡೊಲಿ ಕೈಪುಗು ಇಜುಂಡ ಅಲೆ ಪುರ ಮಲ್ಪತೆ ಐಕೊಂಚೂರು ನಮ್ಮ ಇಂಚ ಬಿರ್ಕಿಯಡ ಬೊಕ್ಕ ಈ ಲಿಂಬು ಶರ್ಬತ್ ಪುರ ಮಲ್ಪುನಾಗ ಚೂರು ಐಕ್ ಪಾಡ್ಯಡೊಂಡತೆ ಇತ್ತು ಟೇಸ್ಟ್ ಆಪುಂಡು ನಿಗುಲ ಟ್ರೈ ಮಲ್ತುತುಲೆ ಆಯ್ತಾ ರೋಸ್ಟ್ ಮಲ್ದಿನ ಜೀರಿಗೆದ ಪೊಡಿ ತೊಂಜಿ ರುಚಿಯೇ ಬೇತೆ ಆಪುಂಡು ಆತ್ ಪೊರ್ತಾನಾಗ ತುಲೆ ಮೇರ್ಲ ಬತ್ತಿಯರ್ ಸೀದಾ ಕಿಚನಿಗೆ ಬತ್ತಿಯರ್ ದಾದ ಪೂರ ಆವೊಂದುಂಡು ತೂಕ ಬಂದು ಮೇರೆಗೆ ನಾನು ಪಂದಿತ್ತು ಜಿ ಏನ ಮಲ್ತೊಂದುಲ್ಲ ಅಂದು ಆಣೆಂಗೆ ಒಂಚೂರು ಲೇಟ್ ಆಣ್ ಮಲ್ಪುನಾಗ ಮೇರ್ ಬತ್ತ ಆಣ್ಬಕ ಮೇರ್ನ ಇನ್ನಿ ಸುರು ಫಸ್ಟ್ ಡೇ ಜಿಮ್ಗೆ ಜಾಯ್ನ್ ಆತಿನ ಆತೆ ಅಂಚದೆ ನಂಗೆ ಪನ್ನೊಂದಿತ್ತೇರಿ ನೀ ಆ ಜಿಮ್ಮಿಗೆ ಪೋಂದುಲ್ಲೆ ಪಂಡ ಬೈಯಡೆ ಆಫೀಸ್ ಬತ್ತದ ಬೊಕ್ಕಾರ ಪೋಪಿನಿ
ನಮ್ಮ ಚಾಟ್ ಪೂರ ತಿನ್ಪತೆ ಒಂತೆ ತಡದು ನಮಕ್ ಕೂಡ ಜೋರು ಬಡಾರ ಸ್ಟಾರ್ಟ್ ಆಗೋದು ನಿಗ್ಲೆ ಆಪಲ್ ಎಕ್ಸ್ಪೀರಿಯನ್ಸ್ ಆತನೆ ಪನ್ಲೆ ಅವಣ ಹೆಂಗೆ ಆತಂಡು ಅದಕ್ಕೋಸ್ಕರ ಇನ್ನೇನು ಅಲ್ತೆ ಒಂಚೂರು ಜಾಸ್ತಿ ದೈವಡ ತಿಂಡೆ ನಮ್ಮ ಅದುಲೆ ಬಂಜಿದ ಕೆಪಾಸಿಟಿ ಬೆತೆ ಬೆತೆ ಪೋಣು ಅಂಚ ಇಲ್ಲಡಿಯರೆಗ್ಲ ಅಗತ್ಯ ಬೂಣ್ಣ ಅಂದು ಯಾನು ಕ್ಯಾಬೇಜ್ ಕೈಬ್ಲ ಮಲ್ತದಿಯೆ ಚಪಾತಿಲೆ ಇತ್ತನು ಒರಿದಿನ ಮಧ್ಯಾಹ್ನದ ಒಂಚು ವೇಳೆ ಬಡ ಅಂಡ ಐತೊಟ್ಟು ತಿನ್ನೊಲಿ ಪಂದು ಬ್ಯಾಕಪ್ಗೋಸ್ಕರ ರೆಡಿ ಮಲ್ತಿದ್ದೀಯೆ ಬೊಕ್ಕ ಎನ್ನೊಂದು ಕುಲ್ಲುನ ಅಗತ್ಯ ಬೂರ್ರೆ ಒಳ್ಳೆತೆ ಶೇ ಮಲ್ದೊಡಿತ್ತನು ಅಂಚೆಂಚ ಬಂದು ಮೂಲಿತೆ ಆನ ದಹಿ ವಡ ಪ್ಲೇಟಿಂಗ್ ಮಲ್ತೊಂದುಲ್ಲೆ ಸುರುಕುಂಡತೆ ವಡಾನ್ ನಮ್ಮ ನೀರುಡು ಬೊದ್ಲಾರ ಪಾಡ್ದತೆ ಅವೇನ್ ಪುಂಟಿದ್ ಗೆಪ್ಪಡ ಆಪುಣು ಮಾತ್ರ ಮೆಲ್ಲ ಮೆಲ್ಲ ದಾಯಪಂಡ ಅಡೆಗೆ ಬ್ರೇಕ್ ಆಪುಣಿ ಇಚ್ಚಿನ ಸಾಫ್ಟ್ ಆದಿಪುಣತೆ ನೀರು ಪೂರ ಒಯ್ತೊಂದಿಪ್ಪುಣು ಬೊಕ್ಕ ಐಟ್ ಒಂಚೂರು ನೀರ್ದಂಶ ಇತ್ತುಂಡಲ್ಲ ಮಲ್ಲೆಜಿ ಟೇಸ್ಟಿ ಆದಿಪ್ಪುಣು ಉಪ್ಪು ಉಪ್ಪು ನೀರು ದಾಯಪಂಡ ನಮ್ಮ ಉಪ್ಪುನ್ ಪಾಡ್ದಿತ್ತತೆ ನೀರಿಗೆ ಬೊಕ್ಕ ಹಿಂಗ್ಲಾತೆ ಒಂಜಿ ಮಸ್ತ್ ಶೋಕು ಟೇಸ್ಟ್ ಕೊರ್ಪುಣು ಬೊಕ್ಕ ಪ್ಲೇಟ್ ಪಾಡಿಯೇ ಐತ ಮಿತ್ತೊಂಚೂರು ತೀಪೆ ದಹಿ ಸಕ್ಕರೆ ಪಾಡ್ದಿನಂಚಿತ್ತಿನ ಕೊಜಾಪು ಬೊಕ್ಕ ನಮಕ್ ಏನ ಬೋಡೋ ಸಾಸ್ ಪೂರ ಪಾಡೊಲಿ ನೆಕ್ಕುಂಡತೆ ಮೇಯ್ನ್ಲಿ ಚಾಟ್ ಐಟಮ್ಗೆ ಮೀಠಿ ಚಟ್ನಿ ಪಂದ್ ಬರ್ಪೊಡು ಖರ್ಜೂರ ಬೊಕ್ಕ ಬೆಲ್ಲ ಅವೇನು ಸಮ ನೀರು ಮಲ್ತದು ಐತ ಒಂಜಿ ಚಟ್ನಿ ಮಲ್ಪೇರು ಅವು ಮಲ್ಪರಂಚ ಟೈಮ್ ತಾಗುನಿ ಆನ ಈಗ ಮಲ್ತಿತ್ತು ಜಿಮೂಲು ಟೊಮೆಟೊ ಕೆಚಪ್ಪನಿ ಯೂಸ್ ಮಲ್ತೊಂದುಲ್ಲೆ ದಾದ ಆಪ್ಷನ್ ಇತ್ತು ಜನಡ ಬೇತೆ ಬೊಕ್ಕ ನಾವು ಮಲ್ದಿನ ಚಿತ್ತಿನ ಗ್ರೀನ್ ಚಟ್ನಿ ಜೀರಿಗೆದ ಪೊಡಿ ಮುಂಚಿದ ಪೊಡಿ ಬೊಕ್ಕ ಒಂಚೂರು ಚಾಟ್ ಮಸಾಲ ಬೋಡಂಡ ಕೊತ್ತಂಬರಿ ಸೊಪ್ಪನ್ಲ ಮಿತ್ತಡು ಬಿರ್ಕೊಲಿ ಮೂಲಿತ್ತೆ ಆ ಒಂದೊಂದು ಟೇಸ್ಟಿಂಗ್ ಮಿಸ್ಟರ್ ಶೆಟ್ಟಿ ಟೇಸ್ಟ್ ಮಲ್ತೊಂದುಲ್ಲೇರು ದಹಿ ಬೋಡು ಒಂಚೂರು ಕೂಡ ಕೇಂಡರತೆ ಯಾರು ದಾದ ಬಂಡೇರ್ ಅಂದು ಶೋಕ್ ಆತನ್ಗೆ ಒಂಚೂರು ಕೊಚಪ್ಪ ಕಮ್ಮಿ ಆಡು ಪತೊಂಬಲ ಬಂಡೇರ್ ಆತೆ ಬಕನೆಟ್ ಜಾಸ್ತಿ ಮಸಾಲ ಪಾಡ್ನ ಪೂರ ದಾಲ್ ಅಗತೇಜಿ ಸಿಂಪಲ್ ಆದು ನಿಗ್ಲೆ ಇಷ್ಟ ಆನಂದು ಎನ್ನುವೆ ಯಾನ ಬಕ ಒಂದು ಡೆಸರ್ಟ್ ಟೈಮ್ ಲಾಸ್ಟ್ಗೆ ತಿಂದು ಪೂರ ನಮಗೊಂಜಿ ತೀಪದ ತಿನ್ಕಂದು ಮನಸ್ಸಾಪಣತೆ ಐಸ್ ಕ್ರೀಮ್ ಒಂಜಿ ಫ್ರೀಸರ್ಡ್ ಕೆಲವು ದಿನೊಡ್ದಿಂಚಿ ಇತ್ತಂಡು ಕಂತುದಂಚಿ ಮುಜಿನಾಲ್ ದಿನ ಆದಿತ್ತನು ಧಾನ್ಯ ಪುಣ್ಯಗವು ಅಂಚನೆ ಒರಿದಿತ್ತನು ಎಲ್ಲ ಮುಟ್ಟರನೆ ಪೋದಿತ್ತು ಚೆಂಕಲು ಅಂಚೆನಿ ತಿನ್ಕ ಬಂದೆ ನಾನು ಓಪನ್ ಮಲ್ತೆ ಐತ ಬಾಕ್ಸ್ದ ಪಿದಾಡೊಂಜಿ ಏತ್ ಐಸ್ ಪತ್ತದ ಪೋದಿತ್ತನು ಗೊತ್ತಾನೆ ಅವೇನು ಸರಿ ದೆಕ್ಕದು ನೀರಿಡು ಬೊಕ್ಕ ಯಾನ್ ಸ್ಕೂಪ್ ಮಲ್ತೆ ಗೆತ್ತೆ ಕಿಚನ್ದ ಬೇಲೆನವರ ಕಂಪ್ಲೀಟ್ ಮಲ್ತೆ ಕ್ಲೀನ್ ಮಲ್ಪುನ ಬಾಜನ್ ದೆಕ್ಕುನ ಬೊಕ ಒಂದು ತೋಪುಡು ಯಾನು ಮನದಾನಿಗೋಸ್ಕರ ದೋಸೆ ಮಲ್ಬರಿಂಡತೆ ಈಗೋಸ್ಕರ ಅರಿನಾನೆ ಎತ್ತದಿಯೆ ಬೊಕ ಎನ್ನ ಐಸ್ ಕ್ರೀಮ್ ತಿನ್ರೆಗೆ ಯಾನ್ ಪಿದ್ದಾಡಿಯೆ ಬೊಕ ಲಾಸ್ಟಿಗೆ ಮೀದ್ ಪೂರ ಬತ್ತು ಫ್ರೆಶ್ ಆದ ಮೂಲೆಯನ್ನ ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ಪು ಗಾನ್ ಬತ್ತು ಕುಲ್ದೆ ಇತ್ತೆ ಆತನ ಕಾಣದ ಪೊರ್ತು ಯಾನ ಮೋನಪುರ ದೆಕ್ಕದು ಸೀದಾ ಬತ್ತೆ ಅಟಿಲ್ದ ಕೋಣೆಗ್ ಮೂಲು ಚಾತ ಬಾಯಿಗಿನಿ ಮಲ್ತೊಂದುಲ್ಲೆ ಯಾನ ತೆಕ್ಕರದ ದೋಸೆ ಇಂಕೊಂದು ಮಸ್ತ್ ಇಷ್ಟ ಆಪುಂಡು ನಿಗ್ಲೆಲ್ಲ ಇಷ್ಟ ಅಂದು ಎನ್ನುವ್ಯಾನ ಮಸ್ತ್ ಸುಲಭ ಉಂಡು ತೆಕ್ಕರೆ ಒಂಜಿಗೆ ತೊಂಡ್ಯಾನ ಅವೇನು ಸಣ್ಣ ಮೂರ್ದು ಚೂಲಿ ಪುರ ಗೆಪ್ಪುನದಾಲ ಅಗತ್ಯ ಇಜ್ಜಿದ ಅವಣ ಒಂದೊಂಚೂರು ಲತ್ತದಲ್ಲಿ ಕೈತಣ ಅಂಚದು ನಡಪುಂಡು ನಮ್ಮ ಕಡೆಪತಿ ಅಂಚಲ ಮೂಲಿಯಾನ ಗೋಂಟು ತಾರೇನ ಗೆತ್ತೊಂದಿನತ್ತು ಫ್ರೆಶ್ ತಾರೇನೆ ದೆತ್ತೊಂದೆ ದಾಯಪಂಡ ನಾನು ಪುಡಪುನ ಗೆತ್ತೊಂಚೂರು ಇದೆದ ತೆಪ್ಪುಂಡತೆ ಒಂಚೂರು ಲೂಸ್ ಆಂಡು ಅಂಚದ ಎಂಕ ಸುಲಭಡು ಗೆಪ್ಪರಾಂಡು ಲೆದ ತಾರೇನು ಅಂಚ ಮೂಲು ಒಂಜಿ ಪಿರೇವ್ನ ಎಂಕ ಕೆಲಸ ಕಮ್ಮಿ ಬುರುಂಡಾತೆ ಮಿಕ್ಸಿಡಿ ಅನ್ ಪಾಡಿ ಅರಿ ತಾರೈ ಬೊಕ್ಕ ಒಂಜಿ ತೆಕ್ಕರೆ ಬೆಲ್ಲಲ ಐಕೆ ಪಾಡ್ದು ಕಡೆವೆ ಅನ್ಸಮ ಒಂಚೂರು ಉಪ್ಪು ಪಾಡುವೆ ನಮಗೆ ಏತ್ ಬೋಡಾತ ನೀರನ್ನು ಪಾಡ್ದು ಒಂಚೂರು ನೀರು ಮಲ್ಪೆ ಬಂದನು ದೋಸೆಲ್ಲ ಬೇತೆ ಬೇತೆ ವಿಧಾನಡು ನಮ್ಮ ಟ್ರೈ ಮಲ್ಪೊಲಿ ಖಾಲಿ ಅರಿ ಉರ್ದು ಬೊಕ ಮೆತ್ತೆ ಪಾಡಂದೇನೆ ಬೇಳೆ ಬರ್ಪುಂಡೆ ಅವೇನು ಮಿಕ್ಸ್ ಮಲ್ತದೈತೆ ಒಂಜಿ ದೋಸೆ ಹಾಕೊಂಡು ಹೆಲ್ದಿ ವೇಟ್ ನಮ್ಮ ಟ್ರೈ ಮಲ್ಪೊಲಿ ಬೊಕ ನೀರು ದೋಸೆ ಇಡ್ಲಾತೆ ಎನ್ನೊಂಜಿ ರೆಸಿಪಿ ಎಂಕೊಂಜಿ ಉಂಡು ಎನ್ನ ಮೈಂಡ್ ಕೊತ್ತಂಬರಿ ಸೊಪ್ಪು ಬೊಕ ಅರಿನ್ ಮಿಕ್ಸ್ ಮಲ್ತದ ಕಡೆದು ಒಂಜಿ ದೋಸೆ ಮಲ್ಪಲೆ ಏಟ್ ಕಲರ್ಲು ಶೋಕ್ ಬರ್ಪುಂಡು ಬೊಕ ಟೇಸ್ಟ್ ಲಾಯ್ಕ್ ಆಪುಂಡು ಅವು ಯಾನು ಯಾಪಂಡಲ ಒಂಜಿ ದಿನ ಟ್ರೈ ಮಲ್ಪೆ ನುಂಗೆಲ್ ಮುಂಚಿನ ಅರಿ ತೊಟ್ಟುಗೊಂಚೂರು ನನೆತದಿಯೋಡು ಅವೆಲ್ಲ ಕಡೆದು ಮಣದಾನಿ ನೀರು ದೋಸೆ ದಲ್ಕ ಮಲ್ಪೊಲಿ ಬೊಕ ಉರ್ದುದ ದೋಸೆ ಇಡ್ಲಾತೆ ಪಚ್ಚದ ಪದಂಗಿ ವೇಳರ್ ಪುಣತೆ ಅವು ಬೊಕ ಅರಿನ ನನೆತದಿಯೋಡು ಬೊಕ ಅವೇನು ಕಡೆದೈತ ದೋಸೆ ದಲ್ಕ ಕಾವಲಿ ಮೈಪೊಲಿ ಶೋಕ್ ಆಪುಂಡು ಐಗೊಂಚೂರು ಶುಂಠಿ ಮುಂಚಿ ಪೂರ ಪಾಡೊಲಿ ಯಾನು ರೆಸಿಪಿ ಶೇರ್ ಮಲ್ತಿಪ್ಪೋಡು ಒಂದೇಟು ನಮ್ಮ ಚಾನಲ್ಡ್ ಮಲ್ದಿ ಜಡೆ ಯಾನು ಖಂಡಿತ ಅದ್ಲ ಫ್ಯೂಚರ್ ನಿಗ್ಲಿಗೈತ ತೊಜಪ ಅವೇ ಎಂಚ ಆಪುಂಡು ಬಂದು ಹೆಲ್ದಿಲ ಬೊಕ್ಕ ನಮಕವು ಬಂಜಿ ದಡ್ಮೆನದಲ್ಕ ಆಪುಜಿ ಯಾನೇನು ಅಂದಾಜು ಮಲ್ತಿತ್ತಿನ ಗೊತ್ತುಂಡೆ ರಪ ರಪ ದೋಸೆ ಪುರ ಮಲ್ತದು ಎನ್ನ ಸುರೂತ ಕಾಂಡದ ಬೆಚ್ಚನೇರುಂಡತೆ ಅವೇನು ಆರಾಮುಡ್ಪೋದು ಪರ್ಕ ಅಂದೆನ್ನಿ ಆಂಡ ಮೂಲು ಪೊರ್ತುಲ ಕರಿ ಅಂದಿತ್ತು ಎನ್ನ ದೋಸೆಲ ಮಲ್ತಾದಿತ್ತಜಿ ಅಂಚೆಡೆಂಕ ಜೋರು ಬಾಜೆಲ್ಲ ಅಂದಿತ್ತು ನೈಕೇನ ಮಲ್ತ್ಯಾನ ರಡ್ ಮೂಜಿ ಮುಕ್ಕುಲಿ ಅಲ್ಪನೆ ಉಂತು ಒಂದು ಪರಿಯೆ ಓರಕ್ಕೆ ಎತ್ತು ಬೋರ್ಡ್ ಆಪುಣ ಆತು ದೋಸೆ ಪುರ ಮಲ್ತೆ ಅವಾಗ ಒಂಚೂರು ಬಂದ ಒರಿದಿತ್ತಂಡು ನೀರು ದೋಸೆ ಆಪಲ್ ನಮ್ಮ ಬೆಚ್ಚ ಬೆಚ್ಚ ತಿಂಡರ ಟೇಸ್ಟಿ ಆಪುಂಡು ಐಕ್ಯಾನು ಮಧ್ಯಾಹ್ನ ಮಿನಿ ಬಡಾನಾಗ ಮಲ್ಪೊಲಿ ಪಂದೀನಿಯೆ ಆಂಡ ತೋ ಪಂಚಿಂಚಿ ದಂಗೊಂದಿತ್ತನ ಐಕೇನಲ್ತೆ ಅಂಜಿ ಕೈಕೊಂಡಿತ್ತಂತೆ ಐಕ್ ಉರುಂಟದ ಶೇಪ್ ಕೊರಿಯೆ ಐತ ವಿತ್ ತೋಪು ದೀದ್ ಬುಡಿಯೆ ಯಾನ್ ತೂತೆ ಊರುಡು ಅಮ್ಮ ಯೂಸ್ ಮಲ್ಪೆರ ಅವು ಬೂರುಡು ಮಲ್ದಿನಂಚಿತ್ತಿನ ತಿಕ್ಕುಡು ನೆಕ್ಸ್ಟ್ ಟೈಮ್ ಪೋಯಡ ಎಂಕ್
ನಮ್ಮ ಟ್ರೆಡಿಷ್ನಲ್ ಈ ಓ ಪೂರ ವಸ್ತುನ ಯೂಸ್ ಮಲ್ಪದೆ ಕಿಚನ್ ಊರ್ದ ಸ್ಟೈಲ್ದ ಅವು ಪೂರ ಕನ್ನಡ ಪಂದು ಎನ್ನೊಂದುಲ್ಲೆ ಯಾನ್ ಚಾತ ಬಾಯಿಗೆ ತಿಂಡಿ ಪೂರ ಮಲ್ತಿನೇಡ್ ಬೊಕ್ಕ ಇಂಕೊಂಚೂರು ಪೊರ್ತು ತಿಕ್ಕುಣು ಐಟಿ ಆನ್ ಒಂಚ ಗ್ಯಾಲರಿ ಕುಲ್ಲೊಂದು ಪಿದದ ವ್ಯೂ ಎಂಜಾಯ್ ಮಲ್ಪೆ ವ್ಯೂ ಪಂಡವೇ ಟ್ರೈನ್ ಪೂರ ಅಂಚಿ ಪೋಂದಿಪ್ಪುಂಡು ಬೊಕ್ಕ ಇಂಚಿ ಸೈಡ್ ಗಿಡ ಪಜೀರ್ ಮರ ಪಂದ್ ಒಂಚೂರು ಪುದರ್ ತಕ್ಕ ನೇಚರ್ ಉಂಡು ಬೊಕ್ಕ ಸಿಟಿ ಪನ್ನೆಡ್ ಬೊಕ್ಕ ಇಂಚ ಉಪ್ಪುಂಡತೆ ಊರ್ದಲ್ಕನೆ ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ಪರೆ ಆಪುಜಿ ಬೊಕ ಮುಲ್ಪ ಸ್ಟೇಷನ್ ಅನ್ನು ಬುಡ್ನ ಬೊಕ ದೇವರ ದೈಡ್ದಾಲ ತೊಂದರೆ ಆಜೆ ದಾವಣ್ಣೆಯನ್ನು ವೀಡಿಯೋ ಪೂರ ಎಡಿಟ್ ಮಲ್ಪುನಾಗ ಇಂಕೊಂಚೂರು ಡಿಸ್ಟರ್ಬೆನ್ಸ್ ಆಪುಂಡು ಅಲ್ಪ ಗಡಿ ಗಡಿ ಟ್ರೈನ್ ಪೋಪಿನನ ಐಜೆಂಡ ಅನೌನ್ಸ್ಮೆಂಟ್ ಮಲ್ಪುನನ ಟ್ರೈನ್ದ ಹಾರ್ನ್ ಒಂಚೂರು ಎಂಕ್ ತೊಂದರೆ ಕೊರ್ಪುಂಡು ವಾಯ್ಸ್ ಓವರ್ ಕೊರ್ನಾಗ ಇಟ್ಟು ಬರ್ಪುಂಡು ಯಾನ್ ಅವಾಯ್ಡ್ ಮಲ್ಪೆ ಕೆಲವು ಸರ್ತಿ ಇಂಚ ವೀಡಿಯೋ ರೆಕಾರ್ಡ್ ಮಲ್ತಂದು ಇಪ್ಪು ನಾನು ಎಂಡತೆ ಜೋರು ಶಬ್ದ ಮಲ್ತಂದು ಹೋಗ್ಪುಂಡು ಹೋಗಿ ಏನು ಅನ್ಕೊಂಡು ಬೇಜಾರು ಆಪುಂಡು ಕಡೆಗೆ ಕೂಡ ನಾನು ಕಟ್ ಮಲ್ತದು ಕೂಡ ರಿಪೀಟ್ ಆದ ಏನು ವಾಯ್ಸ್ ಓವರ್ ಕೊರ್ಪಿನಿ ಬೊಕೈತೆ ಮೇರ ಡಬ್ಬೆಗೆ ಯಾನಿನಿ ಕಡ್ಲೆದ ಕೈಪು ಮಲ್ಪೋಡು ಪಂದು ಎನ್ನೊಂದುಲ್ಲೆ ಅವಳು ಅಟಿಲ್ ಮಲ್ಪುಗಂದು ಯಾನ್ ಕಿಚನ್ ಪೋಯ್ ಆತ್ ಪೋಡ್ತಾನ ನೆಟ್ಟದುಲ್ಲೆ ಮೋಡಾಂಡು ರಪ್ಪ ರಪ್ಪ ಪಿದೆ ಕುಂಟುಲೇನ ಆಜಿಡ್ದಿತ್ತಿನೇನೆ ಅನ್ ಉಲೇಕೊನೆ ದಾಪಣ ಒಂಚೂರು ಚಂಡಿ ಹಣ್ಣುಂಡತೆ ಬೊಕ ನುಂಗುಜಿ ಕಡ್ಲೆದ ಕೈಪುಗು ಪಾಡ್ರೆಗೋಸ್ಕರ ಮೂಲ್ಯಾನು ಶುಂಠಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಒಂಚೂರು ಉಪ್ಪು ಬೊಕ ನಮ್ಮ ದುಮ್ನನಿ ರಾತ್ರಿ ಚಾಟ್ ಮಲ್ತಿತ್ತತೆ ದೈವಡ ಐಕ್ ಜೀರಿಗೆ ನಾನು ರೋಸ್ಟ್ ಮಲ್ದಿನ ಇತ್ತಂತೆ ಪೊಡಿ ಮಲ್ದಿನ ಅವೆಲ್ಲ ಒಂಚೂರು ಪಾಡ್ದು ಗುದ್ದೋನುವೆ ಮೂಲು ನಮ್ಮಡ ಗುದ್ದುನ ಕಲ್ಲುಂಡು ಆಂಡ ಹಿಂಗೆ ದಾದ ನಾವು ಸರಿ ಆಪುಜಿ ಯಾನ್ ಕಲ್ಲುದ ಬರ್ಪುಣತೆ ಪಾದೆ ಕಲ್ಲುದ ಒಂಜಿ ಮಲ್ಪೇರು ಗುದ್ದುನ ಅವು ಯಾನ್ ಗೆತನೋಡು ಪಂದು ಏನಂದಿಲ್ಲ ಮಾತ್ರ ಮೂಲೆಂಗೆ ತಿಕ್ಕೊಂದುಜಿ ಕೆಲವು ಕಡೆ ಇಟ್ಟು ಪೋಯ ಯಾನ್ ತೂವೊಂದುಲ್ಲೆ ನಾಡೊಂದುಲ್ಲೆ ಯಾನ್ ಆನ್ಲೈನ್ ಉಂಡು ಆಂಡ ಆನ್ಲೈನ್ ಎಂಚ ಬರ್ಪುಂಡು ಬಂದ್ಲ ಪಂಡ್ರೆ ಆಪು ಜೊತೆ ಬೊಕ್ಕ ಕಡ್ಲೆದ ಕೈಪು ದೊಟ್ಟಗೆ ಮೇರೆಗೊಂಚಿ ಫ್ರೈಡ್ ರೈಸ್ ಮಲ್ಪುಗ ಪಂದ್ ನಮ್ಮಡ ಸ್ಪ್ರಿಂಗ್ ಆನಿಯನ್ ಕಂದಿನ ಎತ್ತಂಡು ಬೊಕ್ಕ ಒಂಚೂರು ಕ್ಯಾರೆಟ್ ಲೆತ್ತ ನಾವೇನು ಪೂರ ಪಾಡ್ದೆ ಯಾನ್ ಮೂಲು ಫ್ರೈಡ್ ರೈಸ್ ಮಲ್ತೆ ಸಿಂಪಲ್ ಆದೊಂಡು ಮಸಾಲ ಜಾಸ್ತಿ ಅಂದಲ್ಲ ಪಾಡ್ರೆ ಪೋಯ್ಜಿ ನಿಗುಲು ಬೋಡಂಡ ಫ್ರೈಡ್ ರೈಸ್ಗೆ ಪಾಡ್ನ ನೆಂಜಿ ಬರ್ಪುಣತೆ ಮಸಾಲವು ಪಾಡೊಲಿ ಒಂಚೂರು ಎಡ್ಡೆ ಮುಂಚಿಲ್ಲ ಪಾಡೊಲಿ ಯಾನೇನ ಮಲ್ದೆ ಗೊತ್ತನೆ ನಮ್ಮ ಪಿಜ್ಜಾ ಪುರಗೆ ತೊಂದಾಗ ನಮಕ ಕೆಲವು ಮಸಾಲ ತಿಕ್ಕೊಂಡು ಚಿಲ್ಲಿ ಫ್ಲೇಕ್ಸ್ ಬೊಕ ಆರಿಗ್ಯಾನೋ ಪಂದು 2 ಪ್ಯಾಕೆಟ್ ಬೇತೆ ಬೇತೆ ಚಿಲ್ಲಿ ಫ್ಲೇಕ್ಸ್ ಪಂಡವೇ ನುಂಗೆಲ್ ಮುಂಚಿ ಪುಂಟ ಐತ ಉಲೆದ ಬಿತ್ತು ಪೂರ ಬೊಕ ಆರಿಗ್ಯಾನೋ ಪಂಡ ಇಟ್ಟು ಕೆಲವು ಟೈಪ್ದ ಮಸಾಲ ಪೂರ ಉಪ್ಪುಂಡು ಹರ್ಬ್ಸ್ ಪೂರ ಅವೇನೆ ಯಾನ್ ಈ ಒಂದೇಕ ಫ್ರೈಡ್ ರೈಸ್ಗೆ ಪಾಡಿಯೆ ಒಂಚೂರು ಟೇಸ್ಟ್ ಲಾಯ್ಕ್ ಆಪುಂಡು ಜಾಸ್ತಿ ಮಸಾಲ ಪಾಡ್ನಲ್ಲಿ ಎಡ್ಡೆ ಆಪುಜಿ ಸ್ಪ್ರಿಂಗ್ ಆನಿಯನ್ದ ಅವು ತಿರ್ತದ ಸೈಡ್ ಉಪ್ಪುಣತೆ ಇರತ ಸೈಡ್ ಬೇತೆ ಬೊಕ್ಕ ತಿರ್ತದ ಸೈಡ್ ಬೇತೆ ವೈಟ್ ಕಲರ್ದ ಉಪ್ಪುಣತೆ ಅವೇನು ನಾನು ಫಸ್ಟ್ ಫ್ರೈ ಮಲ್ತೊಂಡೆ ಬೊಕ್ಕ ಇರತ ಸೈಡ್ ನಾನು ಕೂತುದವೇನು ಫ್ರೈಡ್ ರೈಸ್ ಪೂರ ಮಲ್ತಾಯನೆ ಬೊಕ್ಕ ಮಿತ್ತಡೆ ನಾನು ಬಿರ್ಕೆ ಕಡಲೆ ಪೂರ ಸಮಯಾನ ಬೇಯ್ಪಾಯನ ಸ್ಯಾಯನೆ ಮುಟ ಇತ್ತನೆಟೆ ಒಗ್ಗರಣೆದೆ ಒಂದಲೆ ಒಂಚೂರು ಎಣ್ಣೆಗೆ ಜೀರಿಗೆ ಬಡಿ ಸಾಫ್ ಬೊಕ ನಮ್ಮ ಗುದ್ದುದಿತ್ತಿನ ಅಂಚೆತ್ತಿನ ಶುಂಠಿ ಬೆಳ್ಳುಳ್ಳಿ ಮುಂಚಿತ್ತನದೆ ಅವೇನು ನಾನು ಪಾಡ್ದು ಮೂಲೈತ ಪಜ್ಜಿ ವಾಸನೆ ಪೋಯನೆ ಮುಟ ಎಣ್ಣೆಡ್ ಫ್ರೈ ಮಲ್ತೊನ್ವೆ ಬೊಕ ನೀರುಳ್ಳಿ ಪಾಡುವೆ ಬೊಕ ಮುಲ್ಪ ಕುಡಂಜಿ ಟಿಪ್ ಅನ್ನಗ ನೀರುಳ್ಳಿ ನಮಕ್ ಬೇಗ ಬೇಯೋಡಾಂಡ ಒಂಚೂರು ಉಪ್ಪುನ್ ಪಾಡೋಡಿಗೆ ರಪಕ್ಕ ಬೇಯ್ಪುಂಡು ಯಾನ್ ಪ್ರತಿ ಸರ್ತಿ ಎನ್ನುನು ಆಂಡ ಹಿಂಗೆ ಮದತೆ ಪೋಪಿನಿ ಇನಿ ಕೊಳೆನ್ 2-3 ದಿನೋಡು ಇಂಚವೇನು ಫಾಲೋ ಮಲ್ತೊಂದುಲ್ಲೆ ನೀರುಳ್ಳಿ ಬೇಯ್ತಿನೆಡ್ ಬೊಕ್ಕ ಯಾನ್ನಿಕ್ ಕಡೆದಿತ್ತಿನ ಜೈತೆನ ಟೊಮೆಟೊ ಪಾಡಿಯೆ ಇನಿ ಕೊಳೆ ಟೊಮೆಟೊದ ರೇಟ್ ಪೂರ ಕಮ್ಮಿ ಆತಂಡು ಮಾತೆರ್ರೆಗ್ಲ ಖುಷಿ ಆವಂದಿಪ್ಪುಂದು ಎನ್ನುವೆ ಆಂಡ ಒಂಚೂರು ಜಾಸ್ತಿ ಉಂಡು ಅಂದು ಮೆಲ್ಲ ಮೆಲ್ಲ ಟೈಮ್ ಪೋಯಿನಲ್ಕನೆ ಆಯ್ತ ಸರಿ ಆಯ್ನಂಚಿತ್ತಿನ ವ್ಯಾಲ್ಯೂಗು ಬರು ಅತೆ ಅಂಚನೆ ಟೊಮೆಟೊದ ಪೇಸ್ಟ್ನು ಒಂಚೂರು ಯಾನ್ ಫ್ರೈ ಮಲ್ತವನೆ ಆಯ್ತಾ ನೀರ್ದ ಅಂಶ ಪೂರ ಆಜೋಡು ಬೊಕ ಪಜ್ಜಿ ವಾಸನೆ ಪೂರ ಪೋಡು ಬೊಕ ಒಂಜೊಂಜಿ ಮಸಾಲ ಪಾಡ್ನಾಡು ಮಂಜಲ್ದ ಪೊಡಿ ಮುಂಚಿದ ಪೊಡಿ ಒಂಚೂರು ಗರಂ ಮಸಾಲ ಪಂದ್ ಬೊಕ ಮೂಲಿಯಾನ ನೀರು ಪಾಡ್ಡಿ ಪಂಡಾಗ ಅವು ಕಡ್ಲೆನ ಬೇಪಾರೆಗೋಸ್ಕರ ನೀರು ಯೂಸ್ ಮಲ್ತದೆ ಅವೇನೇ ಪಾಡಿಯಾನ ಬೊಕ ನಮ್ಮ ಬೇಪಾದಿತ್ತಿನ ಅಂಚೆತ್ತಿನೇನು ಕಡ್ಲೆ ಪಾಡಿಯೆ ಒಂದೊಂಜಿ ಸ್ಟೆಪ್ ಆಪ್ಷನಲ್ ನಮಕ್ ಬೋಡಾಂಡ ಮಾತ್ರ ಮಲ್ಪೊಲಿ ಯಾನ್ ಮುಂದು ಕಡ್ಲೆನುಂಡತಿ ಒಂಚೂರು ಅಲ್ಪ ಮ್ಯಾಶ್ ಮಲ್ತೆ ಒತ್ತಿ ಯಾನ್ ಸೈಡ್ ಪೂರ ಕಡ್ಲೆಲ್ಲ ನಮ್ಮ ಬಿಜಿಕ್ ಮಲ್ಪರೆ ಬಲ್ಲಿ ಜಂಡವು ಒಂತೆ ನಮೂನೆ ಆಪುಂಡು ಇಂಚ ಮಲ್ತಿನೆಟ್ಟು ಏನು ಆಪುಂಡು ಒಂದೊಂಚೂರು ಗ್ರೇವಿದಲ್ಕ ಆಪುಂಡು ಒಂದು ನುಪ್ಪು ದೊಟ್ಟೊಗ್ಲ ತಿನ್ನೊಲಿ ಪೂರಿ ಚಪಾತಿ ದೊಟ್ಟೊಗು ಶೋಕ್ ಆಪುಂಡು ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಯಾನ್ ಕುತ್ತುದು ಪಾಡಿಯೆ ಮುಲ್ಪತುಲ್ಲೆ ನಮ್ಮ ಕೈಪು ರೆಡಿ ಆತಂಡು ಚಾತ ತಿಂಡಿ ಆಂಡ್ ಮೇರ್ನ ಡಬ್ಬೆಗೋಸ್ಕರ ರೆಡಿ ಆಂಡ್ ಪೂರ ಲಂಚ್ ಇತ್ತೆ ಯಾನ್ ಮೂಲು ಚಾ ಮಲ್ತೊಂದುಲ್ಲ ಇನಿ ಕಡೆ ಮೇರ್ ಚಾ ಪೂರ ಪರೊಂದಿಜ್ಜೆರ್ ಯಾಪಗೊರ ಕಾಫಿ ಪರ್ಪೆರ ಆತೆ ತಿಂಡಿ ಪೂರ ಕಮ್ಮಿ ಮಲ್ದೆರ್ ದಾಯ್ ಪಂಡಗ ಒಂಚೂರು ಮೇರ್ ಡಯಟ್ ಕಂಟ್ರೋಲ್ ಮಲ್ತೊಂದುಲ್ಲೆರ್ ಜಿಮ್ಗೆ ಪೂರ ಪೋವೊಂದುಲ್ಲೆರ್ ತಂಚ ಬೆರೆಗ್ ಎಡ್ಡೆಡ್ಡೆ ಆನ್ ಟಿಫಿನೆ ಮಲ್ತುಕೊರೊಂದುಲ್ಲೆ ಹೆಲ್ದಿ ಆಯ್ನಂಚಿತ್ತಿನ ತುಲೆ ಮೂಲು ಚಾ ಪೂರ ಆಂಡ್ ಚಾ ಚಪ್ಪಾಡ್ ಬಂದು ಬರೀರ್ದಿಯೆ ಅದನ್ನೆಟ ಮೇರ ಮೂಲು ಟಿಫಿನ್ ಯಾನ್ ಪ್ಯಾಕ್ ಮಲ್ತೊಂದುಲ್ಲೆ
ಇತ್ತೆ ಸೀದಾ ನಿಗುಲ್ ತೂವೊಂದುಲ್ಲರೊಂದು ಬಯ್ಯದ ವ್ಲಾಗನು ಪೂರ ಆಂಡ್ ಇಲ್ಲದ ಬೇಲೆ ಅವೇ ರೂಟೀನ್ ಸೇಮ್ ಒಚ್ಚುನ ಅಡ್ಪುನ ಬಂದಿತ್ತಂಡು ಯಾನವುಗಳ ಸ್ಕಿಪ್ ಮಲ್ತೆ ಸೀದಾ ನಿಗ್ಲಿ ಇತ್ತೆ ಬಯ್ಯ ತಿಕ್ಕೊಂದುಲ್ಲೆ ಮುಲ್ಪ ಒರಿದಿನ ಪೂರ ಕೈಪಿತ್ತು ನಾನು ಅವೇನೇ ಬೆಚ್ಚ ಮಲ್ತೊಂದುಲ್ಲೆ ಇನಿ ಬಯ್ಯಗೆಂಕ್ ಅಟಿಲ್ದ ಆತಲ ಬೇಲೆ ಎತ್ತುಜಿ ಪಂಡ ಮಧ್ಯಾಹ್ನದನೆ ಪೂರ ಕೈಪು ಒರಿದಿತ್ತಂಡು ಕಾಂಡೆ ಫ್ರೈಡ್ ರೈಸ್ ಮಲ್ತಿತ್ತೆ ಬೊಕ್ಕ ಕಡ್ಲೆದ ಕೈಪಿತ್ತಂಡು ಬೊಕ್ಕ ಮಧ್ಯಾಹ್ನಗೆ ಯಾನ್ ಕೊದ್ದೆಲ್ ಮಲ್ತಿತ್ತೆ ಅಂಚದ ಅವೇನೇ ಬೆಚ್ಚಲ್ ಬರದಿ ಒಂಚೂರು TV ತೂದ್ ಬೊಕ್ಕ ಯಾನ ಮೀಯರಪಿದಾಡಿಯೇ ಏತು ಶೆಕೆ ಉಂಡು ಬಂದಾಗ ಇತ್ತೆ ನಾನು ಮೀದು ಬರ್ತೀನಿ ಆಂಡಲ್ಲ ಮೀ ಪೂರ ಚಂಡಿ ಆಣೆಲ್ಲ ಒಂಜಿ ಗಂಟೆಲ್ಲ ಆತಜಿ ಮೀದು ಬರ್ತದೆ ಬರ್ಸ ಪೂರ ಇತ್ತೆ ಕಮ್ಮಿ ಆಣಲ್ಲಿ ಜೋರಿತ್ತೆ ಬೆಚ್ಚ ಟ್ರೈನ್ ಆತ ಕಾಂಡೆ ಅಟಿಲ್ ಮಲ್ದಿನ ಬಾಜನಲು ಪೂರ ಇತ್ತುಂಡು ಅವು ನುಂಗುದುಂಡು ಅವೇ ನಂಚನೆ ನಾನು ಉಲಾಯ್ದಿ ಕಾಂದು ಎಣ್ಣೆ ಮನದಾನಿ ಕಾಂಡೆಗೋಸ್ಕರ ದಾಯಿಗತೆ ವೆಯ್ಟ್ ಮಲ್ಪುನು ಪೊಕ್ಕಡೆಲ್ಲ ಅವು ದಡ ಬಡ ಬಂದು ನಮ್ಮ ಶಬ್ದ ಮಲ್ಪುನು ಜೇದಿನಾಗು ಲಕ್ಕುನು ಪೊಕ್ಕಡೆ ತೊಂದರೆ ಬಡ್ಸಿ ಪಂದ್ಯಾನು ಇತ್ತೆ ದುಮ್ನಾನಿ ರಾತ್ರಿನಿ ಪೂರ ರೆಡಿ ಮಲ್ತದಿ ಒಂದಲ್ಲೇ ನೀಟಾದಿ ಒಂದಲ್ಲೇ ಕಿಚನನು ಬೊಕ್ಕ ಮೇರ ಡಬ್ಬೆ ಎತ್ತುಂಡು ಅವೆಲ್ಲ ದೆಕ್ಕಿ ಕಿಚನ್ ಅಲ್ಪ ಅಲ್ಪ ಮಡೆ ಪೂರ ಬೂರ್ದಿನೇನು ಪೂರ ಒಚ್ಚೆ ಪೂರ ಫಿನೈಲ್ ಪೂರ ಪಾಡ್ದು ಡೈಲಿ ನಮ್ಮ ಕ್ಲೀನ್ ಮಲ್ಪೊಡೆ ಆಪುಂಡು ಬೊಕ ಇನ್ನಿ ಕೊಡಂಡತೆ ಕಾಕ್ರೋಚ್ಲ ಕಮ್ಮಿ ಆತಡು ಯಾನಿಗ್ಲೆ ಲಾಸ್ಟ್ ಟೈಮ್ ತೊಜಪಾದಿತ್ತತೆ ಒಂಜಿ ಕಿನಿಗಿನ ಡ್ರಾಪ್ಸ್ ತಲ್ಕ ದೀಪಿನ ಕಾಕ್ರೋಚ್ದ ಮರ್ದು ಭಾರಿ ಒಂಜಿ ಯೂಸ್ಫುಲ್ ಆಯ್ನಂಚಿತ್ತಿನ ಮರ್ದು ಒಂಜಿ ಕಾಕ್ರೋಚ್ಲ ಇನಿ ಕೊಡ ತೋಜೊಂದಿಜ್ಜಿ ಆಗ ಒಂದು ಒಚ್ಚುನ ಒಂದಲ್ಲ ಫ್ಯಾನ್ಸಿದಲತ್ತು ನೆಟ್ಟು ಯಾನು ಫಿನೈಲ್ ಜಿಂಜಾದಿದ್ದಿತ್ತೆ ಒಂದು ಎಡ್ಡೆ ಎತ್ತನು ಒಂಜಿ ಮಟ್ಟಿಗೆ ಟೈಲ್ಸ್ ಪೂರ ಒಚ್ಚರೆ ಶೋಕ ಅಂದಿತ್ತಂಡು ಅವು ಖಾಲಿ ಆತಂಡು ಐಕಿ ಆ ಡಬ್ಬೆಗೆ ಯಾನು ಫಿನೈಲ್ ಒಂಚೂರು ನೀರು ಮಿಕ್ಸ್ ಮಲ್ದಿತ್ತೆ ಅಲ್ಪ ಅಲ್ಪ ರಟ್ಟಾಂಡ ಶೋಕ ಆಪುಂಡು ಲೆವಂಡ ಜಾಸ್ತಿ ಫಿನೈಲ್ ಪಾಡಿಯಡಲ್ಲ ನಮ್ಮ ಕೈ ಪೂರ ವಾಸನೆ ಆಪುಂಡು ಅಡಿಗೆ ನಮ್ಮ ಕೈಲ ಹಾಳಾಪುನತಿ ಐಗೆ ನೆಟ್ಟೆ ಒಂಚೂರು ಸ್ಪ್ರೇ ಮಲ್ಪುನು ಯಾನು ಅಂತೂ ಇಂತೂ ಎನ್ನ ಇನಿತ ಬೇಲೆ ಆಂಡ್ ನನ್ನ ಎಲ್ಲೆಗೋಸ್ಕರ ಯಾನು ಪ್ರಿಪೇರ್ ಆಂದುಲ್ಲೆ ಕಾಂಡೆಗೋಸ್ಕರ ಅಂಚ ಇನಿತ ಯಾನು ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತಂದುಲ್ಲೆ ನಿಗ್ಲೆಗೆ ಇಷ್ಟ ಆನಂದು ಎನ್ನುವೆ ತಿಕ್ಕು ನಿಗ್ಲೆ ಬೇಗನೆ ಕೊಡಂಚಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.